ಹಾಯ್ ಹಲೋ ನಮಸ್ತೆ ಯಾನ್ ನಿಖಿಲ್ನ ಮೋಕಿದ್ದ ದರ್ಶನ್ ಸುಳ್ಯ ಪಾತ್ರನಲ್ಲೇ ಇನಿ ಯಾನ್ ಓಲುಲ್ಲೆ ನೆನ್ಲೆಗೆ ಒಂದು ಸುಬ್ರಹ್ಮಣ್ಯದ ರೈಲ್ವೆ ಸ್ಟೇಷನ್ ಸೊ ಮುಲ್ಪರ್ದೆಂಕ್ಲ ಸಕ್ಲೇಶ್ಪುರ ಅದು ಹಾಸನ ಪೋಪನಕ್ಲು ಸೊ ಈ ಜರ್ನಿಡ್ ದಾದಾಪುರ ಆಪುಂಡು ದಾದಾಪುರ ಎಂಕ್ಲೆ ತಿಕ್ಕೊಂಡು ನೆನ್ ಪೂರ ನಿಕ್ಲೆ ತೋಜಾವಡು ಒಂದು ಇನಿ ಈ ವಿಡಿಯೋ ಮಂತಂದಲ್ಲೇ ಸೊ ಈ ವ್ಲಾಗ್ಗೆ ನಿಕ್ಲ ಸಪೋರ್ಟ್ ಬೋರ್ಡ್ ಒಂದು ಕೆಂಡೊಂದು ಬಲೆ ನೋಟು ಮತ್ತೆ ಗಂಟೆ ಒಂಜಿ 11:45 ಪಂಟೀರು ಬುಕ ತುಕ ದಾದಾಪುಂಡೊಂದು ಕಾತೊಂದುಲ್ಲ ಐತೆ ಬತ್ತನ ಪಿದಾಳ ಪೋಪುನೆ ಆತೆ ಮುಖ ದಾಲಜ್ಜಿ. ಹಾಯ್ ಹಲೋ ಗಾಯ್ಸ್, ಇದು ನಮ್ಮ ನ್ಯೂ ಪಾರ್ಟ್ನರ್. ಸೊ ನಮ್ಮ ಈ ಒಂದು ಟ್ರಿಪ್ನಲ್ಲಿ ನಮ್ಮ ಜೊತೆ ಇವರು ಇರ್ತಾರೆ. ಒಂಜಿ ಬಾರಿ ಒಂಜಿ ಅದ್ಭುತವಾದ ಅಂಚಿನ ಒಂಜಿ ಫ್ರೆಂಡ್ ತಿಕ್ಕದಲ್ಲ ಎಂಕ್ಲೆ ಎಂಕ್ಲನ ಟ್ರೈನ್ ಬರ್ರ್ಯಾಂಡ್. ಸೊ ಎಂಕ್ಲ ಪಿದಾಡೊಂದುಲ್ಲ ಸರಿ ಬಲೆ ಪೋಯ್. ಹಾಯ್ ಗಾಯ್ಸ್, ಐತೆ ವಿಷಯದಾದಂತ ಪನ್ನಗ ಐತೆ ಈ ನಮ್ಮ ಈ ಟ್ರೈನ್ ಡಿಪಾರ್ಟ್ಮೆಂಟ್ ನಮ್ಮ ಇಂಡಿಯನ್ ರೈಲ್ವೇಸ್ ಎಂಕ್ಲೆಗೊಂಜಿ ಸ್ಪೆಷಲ್ ಬೋಗಿ ಕೊಡ್ತಂಡು. ಸೊ ಈ ಒಂಜಿ ಬೋಗಿ ಇಡ್ತುಲೆ ಎಂಕ್ಲ ಮುಜೆ ಜನ ಇಲ್ಲ. ಸೊ ಒಂಜಿ ಬಾರಿ ಖುಷಿತ ವಿಷಯ. ಇಂಚ ಜೆತೊಂದಿಪ್ಪುನಾಗ ಒರಿ ಒಂಜೊಂಜಿ ಸೀಟು ಜೆತೊಂದಿಪ್ಪುನಾಗ ಎಂಕ್ಲೆಗ್ ಮಾತ್ರ ಒಂಜಿ ಸಪ್ರೇಟ್ ಲಾಸ್ಟ್ಗೆ ಒಂಜಿ ಸಪ್ರೇಟ್ ಆಯ್ನ ಅಂಚಿನ ಒಂಜಿ ಸ್ಪೆಷಲ್ ಆಯ್ನ ಅಂಚಿನ ಎಂಕ್ಲೆಗೆ ಒಂಜಿ ಬೋಗಿ ಕೊಡ್ತಾನೆ. ಬಾರಿ ಒಂಜಿ ಎಡ್ಡೆ ವಿಷಯ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಸೊ ಟ್ರೈನ್ಲ ಪಿದಾಂಡೈತೆ ನಾನು ಜಪ್ಪುನ ಪೊರ್ತಾಂಡು. ಸೊ ಗುಡ್ ನೈಟ್. ಇಟ್ಲ ಜಪ್ಪುನಾಗನೇ 12 ಗಂಟೆ ಆತಂಡು ಅಂಚ 5 ಗಂಟೆಗೆ ಲಕ್ಕ ತೂಪ ಹಾಸನ ತುಂದು 5 ಕರೀದಿ ಚೆನ್ನರಾಯ ಪಟ್ಟಣ ಬರ್ತದನು ಬುಕ್ಕ ಜತ್ತದ ಪಿದಾಡ್ದು ಪೋಪ ಎಂಕ್ಲ ನನ್ನ ದಾದಣ್ಣ ತಿಕ್ಕೊಂಡತ ನಾನು ರಿಟರ್ನ್ ಹಾಸನಕ್ಕೆ ಬರೋಡತ್ತ ಅಂತ ಪಂಡ್ದು ದಾದಣ್ಣ ತಿನ್ಕ ಬಂದು ಒಂಜಿ ಹೋಟೆಲ್ಗೆ ಬತ್ತ. ಈ ಹಾಸನದ ಚಳಿಕ್ ಎಂಕ್ಲ ರೋಮಪುರ ಕುತ್ತ ಆದ್ಬೋದಿತ್ತು ಆತ ಪೋರ್ತನಗನೇ ಎಂಕ್ಲ ಹಾಸನ ಪೋಪನ ಬಸ್ ಬತ್ತಂಡು. ಸೊ ನನದಾದ ಮಲ್ಪುನೆ ಪೂರ ಅಲ್ಪನೆ ಬಿಡ್ದು ಸೀದೆ ಎಂಕ್ಲ ಬಸ್ ಬರ್ತೀಯ ಹಾಸನ ಮುಟ್ಟ ಬತ್ತ. ಹಾಸನ ತುಯ್ಯರೊಂಜಿ ಬಾರಿ ಒಂಜಿ ಪೊರ್ಲುದ ಸಿಟಿ ಮಾತ್ರ. ತುಯ್ಯರೊಂಜಿ ಕ್ಲೀನ್ ಆವಡು, ನೀಟ್ನೆಸ್ ಆವಡು, ಒಂಜಿ ಸಿಟಿ ಪನ್ಪುನಕ್ಕೆ ಒಂಜಿ ಎಡ್ಡೆ ಎಕ್ಸಾಂಪಲ್. ಹಾಯ್ ಫ್ರೆಂಡ್ಸ್, ಐತೆ ಗಂಟೆ ಒಂಜಿ ಆಜರೆ ಒಂದು ಬತ್ತಂಡು. ಸೊ ಈ ಪೊರ್ತುಡು ಎಂಕ್ಲ ಹಾಸನಕ್ಕೆ ಬೈದ ಈ ಒಂಜಿ ಪ್ಲೇಸ್ ಉಂಡತಿ ಸೂಪರ್ ಕೂಲ್ ಆದುಂಡು. ಅವೇ ಎಂಕ್ಲೂರು ಸೆಕೆಂಡ್ ಸೈ ಒಂದಿಪ್ಪುಂಡು ಕಾಂಡೆನಿ ಬಟ್ ಮೂಲ್ ಮಾತ್ರ ಭಾರಿ ಕೂಲ್ ಉಂಡು. ಟಿಫಿನ್ ಆವಡತಿ. ಸೊ ಬಡ ಒಂದುಂಡು ತುಕ ದಾದಾಪುಂಡು ಬಲೆ ಹಾಸನ ಬರೋಡ ಏನಕ್ಲ ಎಂಕ್ಲ ಚನ್ನರಾಯ ಪಟ್ಟಣ ಮುಟ್ಟ ಹೋದು ಕೂಡ ಇತ್ತೆ ಬಸ್ಸುಡು ಹಾಸನಕ್ಕೆ ಬರ್ತದ. ಸೊ ಇತ್ತೆ ಎಂಕ್ಲ ಚಾಪರ್ರೆ ಬರ್ತದ. ಮೂಲೊಂಜಿ ಮಹಾಲಕ್ಷ್ಮಿ ಹೋಟೆಲ್ ಮಾಡೋದುಂಡು. ಸೊ ಈ ಹೋಟೆಲ್ ಇತ್ತೆ ಎಂಕ್ಲ ಚಾಪರ್ದು ಬುಕ್ಕ ಪಿದಾಡ್ಗ ಇಂಚ ಏಪ ಟೂರು ಪಿದಾಡ್ನಲ್ಲ ಬಜೆಟ್ ಫ್ರೆಂಡ್ಲಿ ಅದೇ ಪೋಂದಿಪ್ಪ. ಸೊ ಓಲು ಕಮ್ಮಿಗೆ ಹಾಕೊಂಡು ಓಲು ಕಡಿಮೆಗೆ ಎಂಕ್ಲಿಗೆ ಮುಗಿಪುಂಡು ಇಂಚ ಚರ್ಚಾ ಒಂದುಂಡು ದಾದಾ ಓಕೆ ರಾತ್ರಿ ಹಿಡ್ದು ಒರಿಯಾಗ್ಲ ನಿದ್ರೆ ಇಜ್ಜಿ ಅಂಚ ಮಾತೆಲ್ಲ ಕಣ್ಣು ತೂಕೊಂದುಲ್ಲೇರು ಅಂಬಿಯವರು ಇತ್ತೇನೆ ಬೂರ್ದಿ ಅಂಚ ಬೆಚ್ಚ ಇಡ್ಲಿ ಬರ್ತದಂಡು. ಸೊ ಇತ್ತೇನೆ ತಿಂದು ಖಾಲಿ ಮಲ್ಪೋಡು ಬಡವ್ರದ್ದು ಆಲ ಬಲ್ಲಿ ಮುಲ್ಪ ಚಾಪರ್ದು ತೂನಗ ಹಾಸನಡು ಓಲು ತುಂಡಲ್ಲ ಅಪ್ಪು ಸರ್ನ ಪುನೀತ್ ರಾಜ್ಕುಮಾರ್ ಸರ್ನ ಮಾತ ಫೋಟೋ ಪಾಡ್ದಿರು ಶ್ರದ್ಧಾಂಜಲಿ ಫೋಟೋ ತೂನಗನೇ ಮನಸ್ಸಿಗೆ ಮಸ್ತ್ ಬೇಜಾರ ಒಂದಿತ್ತಂಡು ಈ ತೆಲ್ಯ ಪ್ರಾಯ್ಡ್ ಯಾರು ಇಂಚಾರ ಬಲ್ಲಿತ್ತಂಡು ದಾದ ಮನ್ಪರ ಅವನು ಮಾತ ವಿಧಿಲಿಖಿತ. ಇಂದು ಹಾಸನದ ಪರ ಬಸ್ ಸ್ಟ್ಯಾಂಡ್. ಸೊ ಈ ಕುಮಾರಸ್ವಾಮಿ ದೇವೇಗೌಡರ ಫ್ಯಾಮಿಲಿನ ಬಗ್ಗೆ ಒಂಜಾತ್ ಜನ ಟೀಕೆ ಮಲ್ತೊಂದಿಪ್ಪರು ಅಂಡ್ ಹಾಸನಕ್ಕೆ ಬತ್ತನಕ್ಲೆ ಗೊತ್ತಿಪ್ಪುಂಡು ಅಲ್ಪ ದಾದಾಪುರ ಇಂಪ್ರೂವ್ಮೆಂಟ್ ಮಂತದೇರು ಪನ್ಪನು ಅಂಚ ಎಂಕ್ಲೈತೆ ಒಂಜಿ ಕಡೆಗೆ ಪೋಯಾರ ರಿಕ್ಷಾ ಕಾತೊಂದುಲ್ಲ. ಸೊ ರಿಕ್ಷಾ ಬರ್ತೊನ್ಗ ಮುಲ್ಪಡ್ದು ಶ್ರೀಕಾಂತ್ನ ಫ್ರೆಂಡ್ ನುರಿ ಅಂತ ಒಂದು ಫೋನ್ ನಮ್ಮ ಹಾಸನ ಪೂರ ತೂವೊಂದು ಆತ ಪುರ್ತಗನೆ ಸೂರ್ಯ ಪುಟ್ಟದು ಎಂಕ್ಲಿನ ದೆಂಗ್ ತೂವಂತಿ ಒಂಜಿ ವಿಚಿತ್ರ ಪನ್ನಗ ಒಂಜಿ ದಾದ ನಿಕ್ಲೆ ತೂಲಿ ಇಂಚವಲಂಡ ಎಂಕ್ಲ ಊರುಡು ಪೊಂಜೋಲು ಕುಲ್ಲುಂಡ ದಾದ ಇನ್ನುವೇರಂದು ನಿಕ್ಲೊಂಚೂರು ಕಮೆಂಟ್ ಮಾಡ್ಲಿ. ಫ್ರೆಂಡ್ನ ರೂಮ್ ಕೈತಲ್ ಬತ್ತುಂಡು. ಸೊ ಅಲ್ಪ ಜತ್ತದ ಎಂಕ್ಲ ಬೈಕ್ ಬರ್ತದೆ ಪೋಯ ಆರ್ನ ಫ್ರೆಂಡನ್ನ ರೂಮಗು ಪೋನಾಗ ಅಲ್ಪ ಆರು ಪಂಡೇರು ಆರೊಂಜಿ ಇಂಡಸ್ಟ್ರಿಡ್ ವರ್ಕ್ ಮಲ್ತೊಂತೀರು. ಸೊ ಅಲ್ಪ ವೇಕೆನ್ಸಿ ಉಂಡು ಪಂಡೇರು ಬೋರ್ಡ್ ಉಂದಂಡ ನಿಕ್ಲು ಜಾಯ್ನ್ ಆಲಿಂದು ಎಂತು ಇಡಮಟ ಬತ್ತದಾತ ತೂಕ ಟ್ರೈ ಮಲ್ಪುಲ್ಲ ಪಂಡಾನು. ಸೊ ತೂನಾಗ ಬಾರಿ ಮಲ್ಲ ಒಂಜಿ ಕಂಪನಿಯವು. ಸೊ ಇಂಟರ್ವ್ಯೂ ಆಯ್ ಬುಕ್ಕ ತೂಡಾತಿ ದಾದಾಪುಂಡು ಜನ ಆರ್ನ ಒಂಜಿ ಇಂಟರ್ವ್ಯೂದ ಟೆನ್ಷನ್ ಒಂಜಿ ಬಿಸಿ ಆತೀರು ಪ್ರೀತಿ ಮಾಡ್ತಾರೆ ಅರಗಿನಿ ಗೌರ್ಮೆಂಟ್ ಜಾಬ್ ಒಂಜಿ ಇಂಟರ್ವ್ಯೂ. ಸೊ ಇನ್ನು ಬಿಸಿ ಟೆನ್ಷನ್ ಉಂಟಾರ ಅದೆಲ್ಲ ಟಾಪೇರ ಇಜ್ಜ ಕಮೆಂಟ್ ಮಾಡ್ತೀನಿ. ಸೊ ಆರು ಇಂಟರ್ವ್ಯೂ ಮುಗೀತದು ನಮ್ಮ ಅಲ್ಪಾಡ್ದು ಮೆಲ್ಲ ಪಿದಾಡಿಯ. ಸೊ ಒಂಜಿ ಕೈತಲ್ ಮಧ್ಯಾಹ್ನ ಒಂದು ಬತ್ತು ಅಂತಂದು
ಸೊ ಒಂಜಿ ಒಣಸ್ಮಲ್ತ ಅಲ್ಪಡ್ದು ಪಿದಾಡಿ ಅಂಕ್ಲ ಹಾಸನ ರೈಲ್ವೆ ಸ್ಟೇಷನ್ ಬತ್ತ ಅಲ್ಪಡ್ದು ಡೈರೆಕ್ಟ್ ಸುಬ್ರಹ್ಮಣ್ಯ ಟಿಕೆಟ್ ಬುಕ್ ಮಂತದ್ದು ಪಿದಾಡಿ ಅಂಕ್ಲ ನನ್ನ ಇಪ್ಪುನೆ ಈ ಸೀನರಿ ಸುಬ್ರಹ್ಮಣ್ಯ ಟು ಹಾಸನ ಉಂಡತ ಹಾಸನ ಟು ಸುಬ್ರಹ್ಮಣ್ಯ ಬರ್ಪುನಂಚಿನ ಸೀನರಿ ಅವು ಎಕ್ಸ್ಟ್ರಾರ್ಡಿನರಿ ಆದಿಪ್ಪುಂಡು ಸೊ ಎಂಚ ಉಂಡದು ನಿಕಲ್ ತೂದು ಎಂಗೆ ಕಮೆಂಟ್ ಮನ್ಪ್ಲೆ ಟ್ರೈನ್ಡ್ ಎಂಕ್ಲೊಟ್ಟು ಕೊಂಚ ಪುಚ್ಚೆಲ್ಲ ಟ್ರಾವೆಲ್ ಮಂತೊಂದಿತ್ತು ಅವು ಈ ಟ್ರೈನ್ ಪೋಪುನ ಸೌಂಡುಗು ಒಂತೆ ಪೋಡಿಗೆ ಹೊಂದಿತ್ತು ಲೈಕ್ ಎತ್ ಕ್ಯೂಟ್ ಉಂಡು ತುಲಿ ಮನ್ಲೆ ಮೇಲೆ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪ್ಲೆ ಎಕ್ಸ್ಪೀರಿಯನ್ಸ್ 3 ವರ್ಷದ ಕಂಪ್ಯೂಟರ್ ಎಕ್ಸ್ಪೀರಿಯನ್ಸ್ ಉಂಟು ಈ ಜರ್ನಿದ ಎಕ್ಸ್ಪೀರಿಯನ್ಸ್ ಮನ್ಲೆ ಹಾಂ ನಮ್ಮತ್ತೆ ಸಕಲೇಶ್ಪುರ ಅಲ್ಲ ನನಂಚಿ ಘಾಟಿ ನೋಡು ಅಲ್ಪ ಎಡ್ಡೆ ಪ್ಲೇಸ್ಗಳು ಅಲ್ಪ ತೂತು ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಪ್ಲೇಸ್ ನಮಸ್ಕಾರ ಬಂಧುಲೆ ನಿಖಿಲ್ನ ನೆಚ್ಚಿನ ನಾನು ಶ್ರೀಕಾಂತ್ ಮುಲ್ಪದ ಎಡಮಂಗಲ ಗ್ರಾಮದ ಶ್ರೀಕಾಂತ್ ಪಂಡದು ನಿಖಿಲೆ ಓತಿಪ್ಪು ನಮ್ಮ ದರ್ಶನ್ ಸುಳ್ಳಿ ಎದುರೇ ಇಳ್ಳೇರಿ ಆರು ನಿಖಿಲನ್ನು ಪರಿಚಯ ಮಾಡ್ತು ಕೊಡ್ತೀರಿ ಸಾರಿ ಎನ್ನನ್ನು ಪರಿಚಯ ಮಾಡ್ತು ಕೊಡ್ತೀರಿ ನಿಖಿಲಿಗೆ ಓಕೆ ಎನ್ನ ಆಯ್ತು ಈ ನಿತ್ಯ ಜರ್ನಿದ ಎಂಕ್ಲ ಅನುಭವ ಪಂಡ ಇದಕ್ಕೆ ಸುಮಾರು ಉಂಟು ನೆನ್ಪಂಬೆರ ಪೋಣದಂಡ ಆ ತುಂಡು ಐಕೊಡತೇನು ಇತ್ತೆ ಬೋಡ್ಚು ಟೈಮ್ ಕಣ ಏನು ಪಾತಿರ್ಕ ಅನ್ಕೊಂಡದು ಮನ್ಪೆನ್ನ ಕುಳಿದಿತ್ತೆ ಇತ್ತ ಆ ಟೈಮ್ ಬೈದನು ಆ ಜರ್ನಿ ಚಿತ್ತು ಪಂಡ ಹೋದ ರಾತ್ರಿ ನಮ್ಮ ಸೀದಾ ಪೋಯಿನಕ್ಕೆ ಓ ಪ್ಲೇಸ್ ಬನ್ನಿ ಚೆನ್ನರಾಯ ಪಟ್ಟಣ ಅದಾ ಆಡೆಗೆ ಹೋದ್ ಬೂರಿಯ ಅಲ್ಪರ್ದು ಸಡನ್ ತೂಪ ಮಾರಿ ಎಂಕ್ಲ ಆಡೆಗೆ ಎತ್ತದ ಎಂಕ್ಲ ಜಪ್ಪೊಡೆನ ಹಾಸನ ಇಟ್ಸ್ ಎ 3 ಜನಕ್ಕೆಲ್ಲ ಶಾಕಿಂಗ್ ಎತ್ತಿನಕ್ಲ ಅಡಿಗೆ ಬಾಕಿ ಅಂಚನೆ ಅಂಡು ಅಲ್ಪಡ್ದ ಕಪ್ಪಿದಾಡಿಯ ಬಸ್ ತಿಕ್ಕೊಂಡು ಅಲ್ಪಡ್ದ ಹಾಸನಾಗ ಪೋಯ ಅಲ್ಪಡ್ದು ಪೋಯಿನೆಗ್ಲು ಸೀದಾ ಇಡೇ ಪೋಯ ಶ್ರವಣ ಬೆಳಗುಳ ಪೋಯ ಶ್ರವಣ ಬೆಳಗುಳಗು ಪೋದು ಅವಳು ಗೋಮಟನ್ ತೂಯ 1 ಗಂಟೆ ಮುಟ್ಟ ಬಾಯಿ ಅಂಗಾತ ತೂಯ ಎಂಗ್ಲಿ ಕ್ಯಾಮ್ರಾ ಫೋಟೋ ತಿಪ್ಪಿರ ಸಾನು ಮರತೇ ಪೋ ಅವತ್ತಿನ ವೀಡಿಯೋ ನಾನು ಪೇರ ಆಯ್ತು ಸಾರಿ ಅಂಚನೆ ನಮ್ಮ ಇಂಚು ತಿರುಗುದುನಾಗ ಬೇಲೂರು 35 ಕಿಲೋಮೀಟರ್ ಇರ್ತದೆ ಅಡ್ಡಿಗೆ ಬಸ್ ಬರ್ದು ಸೀದಾ ಹೋಯೋ ನಂಬು ಜರ್ಲಿ ಕಂಡ ಅಷ್ಟೇಂದು ಸೀದಾ ಬೇಲೂರು ಪೋಯ ಅಲ್ಪದ ಶಿಲೆ ಪೂರ ತುಯ್ಯ ಅಲ್ಪದ ಒಂಜಿ ವಾಸ್ತುಶಿಲ್ಪತೆ ಅಲ್ಪದ ಒಂಜಿ ನಿರ್ಮಾಣ ಮಂತನ ಕಲ್ಪನೆ ಬರೋ ಪೂರತಿಯ ಬಂಜಿಗ್ಲ ಪಾಡ್ನ ನೆನಪಿಜ್ಜಿ ಮೊಬೈಲ್ ವೀಡಿಯೋ ರೆಕಾರ್ಡ್ ಮಾಡೋ ನೆನಪಿಜ್ಜಿ ದೇವಣ್ಣ ದುಮ್ಸತ್ತಿ ದೆತ್ತನ ಇತ್ತನೆ ಕೆಲಡ ಐಕೊಡದು ಇನ್ನು ಮರತದ ದಯ ಪಂಡ ಮೊಬೈಲ್ ಚಾರ್ಜ್ ಜಾಂಡು ಸೊ ಒಂಜಿ ಪಂಡ ಒಂಜಿ ವಿಷಯ ಇತ್ತನೆ ದಾದ ಪಂಡ ನಮ್ಮ ದುಮ್ಸರ್ತಿ ಆ್ಯಕ್ಚುಲಿ ಒಂಜಿ ಗಡಾಯಿಕಲ್ದ ಒಂಜಿ ಟ್ರಿಪ್ದ ವೀಡಿಯೋ ಪಡೆದಿತ್ತು ಆ ವೀಡಿಯೋಡು ಕ್ಲೈಮ್ಯಾಕ್ಸ್ ಸಡನ್ ಅದು ಎಂಡ್ ಆಪುಂಡು ಕ್ಲೈಮ್ಯಾಕ್ಸ್ ಎಂಚಾಂಡು ಎಂಕ್ಲ ತೋಯ್ಪದ್ಯ ಆ್ಯಕ್ಚುಲಿ ನನ್ಲ ಹಾರರ್ ತುಂಡು ಆ್ಯಕ್ಚುಲಿ ಅಂಡ್ ದಾಯಿ ಪಾಡ್ತಿದ್ದೆ ಪಂಡ ಆ್ಯಕ್ಚುಲಿ ವೀಡಿಯೋ ಮಂತಿಪ್ಪನಾಗ ಇಲ್ಲಿ ಸುಮಾರು ಸನ್ನಿವೇಶನ್ಸ್ ಬರ್ತಾನೆ ಇಲ್ಲ ಇಟ್ಸ್ ಅ ಸಸ್ಪೆನ್ಸ್ ಥ್ರಿಲ್ಲರ್ ಅಂಚನೆ ಹಾರರ್ಲ ಅಂಡ್ ಆ ಸೀನರಿ ಮಂತನು ಎಂಚನೋ ಅಲ್ಪಡ್ದು ಎಂಚನೆ ಅಂಕ್ಲು ಬೆಳ್ತುಂಡು ಬರ್ತಾವೆ ತಿರ್ಗದು ಅಂಡ ಬೆಳ್ತುಂಡು ಬರ್ತದು ಗಿಳೆ ಎತ್ತದು ರೂಮಿಗೆ ಹೋದು ಮೊಬೈಲ್ ಚಾರ್ಜ್ ಇದ್ದು ಓಪನ್ ಅನ್ಪ ಆ ವೀಡಿಯೋ ಸೇಚ್ ನಿಖಿಲ್ ನಂಬೋರ ಆ ಸೋಪುಡ ವೀಡಿಯೋನ ಸೇವ್ ಅಂತಿದ್ದು ನಮ್ಮ ಇಲ್ಲಡೆ ರೂಮಿಗೆ ಎತ್ತನಾಗ ಆ ವೀಡಿಯೋಸ್ ಒಂದು ವೀಡಿಯೋಸ್ ಇತ್ತು ಇಪ್ಪು ನಾವು ಅಲ್ಪ ಕ್ಲೈಮ್ಯಾಕ್ಸ್ ತೋಯಿನ ನಿಖಿಲ್ ತೂಯಿನ ವೀಡಿಯೋ ಮಾತ್ರ ಐದು ಬುಕ್ಕದ ವಾಸಿಂಗ್ ಇತ್ತು ಸೊ ಅಂಚ ಆ ವೀಡಿಯೋ ನಿಖಿಲ್ ರಿಕವರಿ ಮಾಡ್ರೆ ಟ್ರೈ ಮಾಡ್ತಂದಿಲ್ಲ ಆಯ್ನಾತ ಬೇಗ ತಿಕ್ಕಂಡ ఆయన ಚಾಪ್ಟರ್ 2 ಅಂಕ್ಲು ಪಾಡ್ಬಣ್ಣ ಪಕ್ಕ ಸಕಲೇಶ್ಪುರ ಎತ್ತನಾತೆ ನಾ ಸೀದಾ ಸುಬ್ರಹ್ಮಣ್ಯ ಅಲ್ಪ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಹೋದು ಅಲ್ಪ ಒಂಚೂರು ದೇವಸ್ಥಾನ ಸುತ್ತದು ಅಲ್ವತ್ತು ಒಣಸುಬರ ಅದು ಸೀದಾ ನಮ್ಮ ಊರಿಗೆ ಬಿದ್ದವನ್ನ ನಮ್ಮ ಬೇಲೆಯನ್ನು ತಗೊಂಡ್ರೆ ಹೋಗೋದಿಲ್ಲ ಸೊ ನನ್ನ ಮಿತ್ರ ನಿಖಿಲಂಜಿ ಎಂಕ್ಲಿಗೆ ಸಪೋರ್ಟ್ ಬೋಡು ಈ ದರ್ಶನ್ ಸುಳ್ಯ ಅಂತ ಚಾನಲ್ಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು
ಸಾಯ್ಕ್. ಹಾಯ್ ಫ್ರೆಂಡ್ಸ್, ಐತೆಂಕ್ಲ ಸುಬ್ರಹ್ಮಣ್ಯ ರೈಲ್ವೆ ಸ್ಟೇಷನ್ ಜತದು ಇದು ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಂಚೆ ಪೋಂದುಲ್ಲ ಕುಲ್ಕುಂದ ಬರ್ರೆ ಅಂದ ನಾನು ಈ ಎಂಕ್ಲ ಬ್ಯುಸಿ ಶೆಡ್ಯೂಲ್ದಾದರೆ ಎಂಕ್ಲ ಈ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬರೋದು ಮಸ್ತ್ ಸಮಯ ಉಂಡು, ಮಧ್ಯಾಹ್ನದ ಕೊರ್ತುಲ ಉಂಡು. ಸೊ ದೇವರನ್ನ ದರ್ಶನ ಮಲ್ತದು ಒಂಜಿ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತದು ಎಂಕ್ಲ ಒಂಜಿ ಈ ಒಂಜಿ ದಿನಾನು ಮುಕ್ತಾಯ ಮಲ್ಪೊಡುಂದುಲ್ಲ. ಸರಿ ತೆಂಕ್ಲ ಒಣಸ್ ಮುಗಿತದ ರಿಟರ್ನ್ ಪೋಂದುಲ್ಲ. ಸೊ ಈ ಒಂಜಿ ಜರ್ನಿ ಬಾರಿ ಒಂಜಿ ಖುಷಿಯಾದ ಪೋಂಡು. ಸೊ ನನ್ನ ದುಂಬುಗ್ಲ ನಿಕ್ಲ ಸಪೋರ್ಟ್ ಎಂಕ್ಲ ಇಂಚನೆ ಬೋರ್ಡ್ ಕೇಂಡು. ಥ್ಯಾಂಕ್ ಯು.